ಐದು ಗಿಡ ಕಂಬಳ ಗಿಡ ಉಂಟು ಹಾಕ್ಲಿಗೆ ಒಟ್ಟು ಎರಡು ಗಿಡ 50 ರೂಪಾಯಿ. ಪಂಡ ನಾಲ್ಕು ಜೊತೆ ಗಿಡ ಉಂಟು ಒಟ್ಟು. ಅದು 4 ಕಂಬಳ 4 ಗುಜ್ಜಿದ ಗಿಡ ಒಂದು 50 ರೂಪಾಯಿ ಇಂಚ ಮತ ಕೊಡುತ್ತೇವೆ. ಏನು ಗಿಡ ಪುಡ ಮಾತ್ರ ಆಗ್ತದೆ ಅಂದೆಲ್ಲ ಬಹುಮಾನ ಇದ್ದಂಡು ಆಯ್ಕೆ ಮಾಪಳದ ಬುಳಿ ಬೊಂಡದ ಕೈಲಿ ಬುಕ್ಕ ಪರ್ದ ಕೈಲಿ ಇಂಚ ಮಾತ್ರ ತಂದ ಬಹುಮಾನ ಇದ್ದಂಡು ಕರ್ನಾಟಕ ಸ್ಥಳ ಗಿಡ ಕಣಕಪಳ ಇಡು 7 ಕೊಳ ದಿವಸ ಹಾಕದೆ ಒಂಜಾಂಬಳತ್ತು ಮಿಜಾತ ಕಂಬಳ 7 ಕೊಳ ದಿವಸ ಹಾಕದೆ ಕಂಕಣ ಉದಾಹರಣೆಗೆ 27 ತಾಟ ಬುಕ್ಕ ಬಟ್ಟಿ ಮಾರು ಬಂಡ ಜನಕ್ಕೆ ಪೂರ ಬಾರಿ ಒಂಜಿ ಇಷ್ಟದ ಅಪಗ ಪೂರ ನೆನಪುಂಡ ನೀಲಪ್ಪೆ ಅವು ಕಣಪಳ ಇಡು ಮೋಡೆ ಇಂಚ ಮತ್ತೆ ಮಾಣಿ ವಿಶ್ವನಾಥನ್ ಎತ್ತೀರಿ ಮಾಣಿ ಸಂಜೀವನ್ ಎತ್ತೀರಿ ಅವು ಮಾಣಿ ವಿಶ್ವನಾಥ ಶೆಟ್ಟರ್ ದುಂಬ ಆರು ದುಂಬು ಫಸ್ಟ್ 6ನ ಕಾಲೋಟಿ ಎಂಕ್ಲೆ ಉಂಡು ಅದು ಒಂದು ಸಮಯ ಗಿಡ ಬರ್ತೀವಿ ಅಬ್ಬುಚ್ಚ ಎತ್ತೀರಿ ದುಂಬು ಈಸುಬಾರಿ ಎತ್ತೀರಿ ಬುಕ್ಕ ರಮಲಾಕ ಎತ್ತೀರಿ ಯುವರಾಜ ಎತ್ತೀರಿ ಅಂದ್ರೆ ಇತ್ತದ ಕೂಟಲ್ಲ ಇರ್ನ ಇತ್ತಲ ಇರು ನಾನು ಎರು ಎಂಕ್ಲ ಉಂಡು ಕುದಾರು ಆಯ್ತಾ ಜಿಂಕೆ ಪಂಡ ನಮ್ಮ ಬನಲ್ ಬೆಲ್ದ ಅವೇ ಅವು ನಿಕ್ಲೇರು ಎಂಕ್ಲೇರು ವಾಯ್ಸ್ ಆಫ್ ಪುತ್ರ ತೊಂದ್ರೆ ನಾ ಮಾತಾ ವೀಕ್ಷಕರೇ ನಮಸ್ಕಾರ. ನಮ್ಮೈನಿ ಬಳ್ಳ ಮಂಜದ ಶೇಷನಾಗ ಜೋಡುಕರೆ ಕಂಬಳ ಕೊಟ್ಟಡೋಳ ನಮ್ಮಟ್ಟುಗೊಳ್ಳೆರು ಕಂಬಳ ಕುಟ್ಟದ ಬಹಳ ಒಂಜಿ ಹಿರಿಯ ಅನುಭವಿ ಒಟ್ಟಗಾರರು ಸಾಲೆತ್ತೂರು ಮೊಹಮ್ಮದ್ ಕುഞ്ഞി ಬನ್ನಿ ಎರಡ ಪಾತ್ರಕ. ನಮಸ್ಕಾರ. ನಮಸ್ಕಾರ. ಪನ್ಲೆ ಏತು ವರ್ಷದ ಏರು ಗಿಡ ಒಂದಿಲ್ಲಾರು ನಾನು ಸಾಧಾರಣ ಒಂಜಿ 5 ವರ್ಷದ ಗಿಡ ಏಪ ಶುರು ಮಲ್ತೇನೆ ಫಸ್ಟ್ ನಾನು ಶುರು 70 ಗಿಡ 75 ಸಾವಿರ ಅಪ್ಪ ಇರಿಗೆ ಏತು ಪ್ರಾಯ 14 ವರ್ಷ 14 ಇತ್ತ ಇರಿಗೆ ಏತು ಪ್ರಾಯ ಇತ್ತ 69 ಪಂಡೊಂಜಿ 5 ವರ್ಷದ್ದು ಕಂಬಳ ಕ್ಷೇತ್ರ ಉಳ್ಳಾರು ಫಸ್ಟ್ ಗೆ ಏರ್ನ ಏರು ಗಿಡ ಯಾರು ಫಸ್ಟ್ ಇಂಚ ಒಕ್ಕಲು ಮತ್ತೆ ಗಿಡ ಇದು ಬುಕ್ಕ ಮೆಡ್ಲು ಮಾತ್ರ ಮಾಡ್ತೀನಿ ಸಾಲ ತಿರ್ಕೊಂಡು ಮಣಪ್ಪ ಗೌಡರ ಗಿಡ ಕಣಪಳ ಇಡು ಪಾನದ ಕಂಬಳ ವಿಜಯ ಜೋಡುಕರ ಕಂಬಳ ಫಸ್ಟ್ ಬಹುಮಾನ ಅವ್ರು ಪಡುತ್ತೆ ಅಂಚೆ ಎತ್ತ ಹಾಕಲು ಗಿಡ ಎತ್ತ ಬಹುಮಾನ ಆಗ್ತದೆ. 5 ಸುರತ್ಕಲ್ ಕೃಷ್ಣ ಪೂಜಾರಿನಲ್ಲೂ ಐನಾಜಿ 7 ವರ್ಷ ಒರಿಯನ ಗಿಡ ಎತ್ತ ಬಹುಮಾನ ಪಡುತ್ತೆ ಕಣಪಳ ಇಡು. 5 ರಾಣಿಪುರ ದಿವಂಗತ ಮೌರ್ಸೋಜಿಯರ್ಲೇನು ಗಿಡದ್ದು 5 ಕಂಕಣ ನಾರಾಯಣ ಪೂಜಾರ್ಲೇನ ಸೂರಿಂಜ ಸತೀಶ್ ಬಂಟೇಳ್ನ ಬುಕ್ಕ ಸಾನೂರು ಬೌದ್ಧ ಸೇರಿಸರು 5 ಸಾಧಾರಣ ಪಂಜ ಚಂದ್ರಾಸರ ಐಕುಳ್ನ ಮರೆತು ಹೋತನು ಕಡಂದಲ ಕರಡಿ ಮನೆ ಸುಂದರ ಪೂಜಾರ್ಲೇನ 6ನ ಗಿಡತ್ತೆ ಬುಕ್ಕ ಈ ಮರ್ದಳ ದೇವ ಪೂಜಾರ್ಲೇನ 2 ಗಿಡದ ಬಹುಮಾನ ಆಗ್ತದೆ. ಪೂರ ಇತ್ತ ಪಣ್ಣ ಪೂರ ಕಣಪಲ ಇಡು ನಾಯಡ ಗಿಡ ತಿಜಾರ ನಾಯಡ ಗಿಡತ್ತೆ ಮೆಡ್ಲಾಗ್ತದೆ ಪೂರ ಬಲ್ಲ ನಾರೆಡ್ಲ ಮತ್ತೆ ಮೆಡ್ಲಾಗ್ತದೆ. ನೀವು 5 ಸುರತ್ಕಲ್ ಕೃಷ್ಣ ಪೂಜಾರಿ ಗಿಡದ್ದು ಮೆಜಾರಿಡು ಕೋಟಿ ಚೆನ್ನ ಜೋಡಿಗಾರ ಕಂಬಳ ಗಿಡದ್ದು ಸರ್ಕಾರದ ಲೆಕ್ಕಗಳು ಕಣಪಳ ಇಡಿ ಸರ್ಕಾರದ ಲೆಕ್ಕಗಳು ಫಸ್ಟ್ ಬಹುಮಾನ ಅದು ಪ್ರಶಸ್ತಿ ಪತ್ರ ದಿಕ್ಕುದುಂಡು. 5 6ನ ಕಂಬಳದ 2ನೇ ಕಂಬಳ ಬಹುಮಾನ ಪಡೆದು ಪ್ರಶಸ್ತಿ ಪತ್ರ ಐಟ್ಲ ದಿಕ್ಕುದುಂಡು ಅಂತ ಎತ್ತ 7 ಗಿಡದ್ದು ಕಣಪಳ ಇಡು ಎತ್ತ ಮೆಡ್ಲು ಮಾಡ್ತದೆ. ಇದು ಫಸ್ಟ್ ಗೀರ್ ಎಂಚ ಬತ್ತಾರೆ ಪಂಡ ಇರು ಕಂಬಳ ಕ್ಷೇತ್ರ ಬರ್ರ ಕಾರಣ ಇರು ಕಾರಣ ಎಂಕಲೇ ಎರುತ್ತೀನಿ ಫಸ್ಟ್ಗೆ ಇಲ್ಲದೆ ರೂಪನಾಗನೆ ದಪ್ಪ ಕಂಬಳದಾನೆ ಅಪ್ಪನೇ ಮೆಡ್ಲಾಕೊಂಡಿದ್ದೀನಿ ಇಲ್ಲದೆ ಅಮ್ಮೆರ್ನ ಕಾಲಿಡದೆ 57 ವರ್ಷದ ಬುಕ್ಕ ದುಂಬು 5 ಬುಕ್ಕ ಹೆಚ್ಚನೆ ಉಂಟು ಎಂಕಲ ದುಂಬು ಅಬ್ಬು ಬ್ಯಾರಿಂದು ಪೂರ್ತಿ ಬದಾರ ಪಂಜರಕೋಡಿ ಅಬ್ಬು ಬ್ಯಾರಿಂದು ಸಾಲತ್ತೂರು ಪಂಜರಕೋಡಿ ಅಬ್ಬು ಬ್ಯಾರಿಂದು ಆರ್ಲ ಏರು ಗಿಡ ಇದ್ದಂಡು ಏರು ಕಟ್ಟು ಅದಿರ್ತಾರೆ 5 ಬುಕ್ಕ ಯಾಳು 50 ಅವರು 6 ಬಲ್ಲಡು ಮೆಡಲ್ ಬರಾದಿತ್ತು ಏತ್ತ ಮೆಡಲ್ ಆತುಂಡು ಆರ್ನ ಕಾಲ ಆತುಂಡು 5 ಯಾನು ಸ್ವಂತ ಏರು ಕಟ್ಟುವುದು ಎರುಗಿಡಾರಿ ಒಂದು 25 ವರ್ಷ ಯಾನು ಸ್ವಂತ ಕಟ್ಟುದು ಏರು ಇರ್ತೀನಲ್ಲ ಐಟ್ಲ ಎತ್ತ ಮೆಡ್ಲ್ ಆತುಂಡು ಇಂಕ್ ನಾಯಡು ಎಲ್ಲ ಕಟ್ಟು ಫಸ್ಟ್ ಸೆಕೆಂಡ್ ಎತ್ತ ಮೆಡ್ಲ್ ಆತುಂಡು. ಇತ್ತದ ಕೂಟಲ್ಲ ಇತ್ತಲ ಇರು ನಾನು ಎರು ಎಂಕ್ಲ ಜಟ್ಟು ಉಂಡು ಪುದಾರು ಜಿಂಕೆ ಪಂಡ ನಮ್ಮ ಬನಲ್ ಬೆಲ್ದ ಅವೇ ಅವು ನಿಕ್ಲೇರು ಎಂಕ್ಲೇರು ಅಲ್ಪ ಉಂಟು ಗಿಡ ಗಿಡ ಮಾತ್ರ ಸೇಲ್ ಮಾಡ್ತಾನೆ ಸೇಲ್ ಮಾಡ್ತೀನಿ ಮುರಾಣಿ ಮುಲ್ಪ ಮೆಕ್ಲ ನಾವೊಂದು ಗಿಡ ಐಟು ಮೆಡ್ಲಾಂಡು 5 ಮೆಡ್ಲಾಂಡು ಬುಕ್ಕ ಮುಲ್ಕಿ ಬುಕ್ಕ ಬೆದರಡಾಂಡು అంటే 4 ತಿಂಗಳು ಮೆಡ್ಲಾಂಡು ಒಂಜಿ ಮೆಕ್ಲ ಇರ್ನ ಕಟ್ಟಿಲ್ಗೆ ನಚ್ಚಿಲ್ ಅಕ್ಲೆಗೆ ಮೆಡ್ಲಾಂಡು ಫಸ್ಟ್ ಬುಕ್ಕ ಮೀರದ ಕಂಬಳ ಉಳ್ಳೇರ ಇತ್ತ 2-3 4 ಉಂಡು ಇತ್ತ ಸೆಮಿ ಬರ್ತದೆ ನಾನು ಮೆಡ್ಲಾಂಡು ಇಲ್ಲಲೆ ಏತು ಏರುಂಡ ಅಂಚ ನೀರ್ನ ಪಂಡ ಈರ್ನ ಇಲ್ಲ ಉಂಟು ಸುಮಾರು ಇರಲಿಲ್ಲ 20 ತಿಂಗಳಿಗೆ ಮತ್ತೆ ಬೇರೆಗಳ ಬರ್ಪುಂಡು ಇಂಚ ಕೊಲ್ಪ
ಪೈರುದು ಬೇರೆ ಮಲ್ಪಾರ ಇರು ಪೈದ ಬೇರೆ ಯಾನ್ ಮಾಡ್ಪೂಜಿ ಇಲ್ಲಾಲ ಮತ್ತೆ ಮೆಗಿಯಲ್ಲು ನಮಗೆ ಮತ್ತೆ ಮಾಡ್ತೇವೆ ಯಾನ್ ಕೈ ಮಾಡ್ತಾರೆ ಮಾಡ್ಪೂಜಿ ಸಟ್ ಮತ್ತು ಬಡ ಕೊರ್ಪೆಂಗ್ಳು ಇಂಚ ಮತ್ತೆ ಉಂಡು ಅಪಘಾತ ಕಾಲದ ಓಟಗಾರರ ಪೂರ ಪುದರ್ ಪಂಡ ಏರಪುರ ನೆನಪುಂಡು ಏರಿಗೆ ಬಾರಿ ಒಂಜಿ ಪಾರೊಂದಿತ್ತು ಓಟಗಾರ ಆರಂತ ಜನಕ್ಕುಳ್ಳೆ ಪಲೆ ಕನಪಲ ಇಡು ಪಂಡ ಅಡ್ಡಗಳ ಕಣಪಾಡಿ ಅಬ್ಬುಚ್ಚ ನಿತ್ತಾರೆ ಈಸುಬಾರಿ ನಿತ್ತಾರೆ ಮುಕ್ಕ ರಮಲಾಕ ನಿತ್ತಾರೆ ಯುವರಾಜ ನಿತ್ತಾರೆ ಇಂಥ ಕೆಲವು ಜನ ನಮ್ಮ ಅಂಬೇರು ಬಂಗಾಡಿ ಮೊಹಮ್ಮದ್ ಬಂಗಾಳಿ ಮೊಹಮ್ಮದ್ ಅಮ್ಮಿ ಮುಕ್ಕ ಜಮಾಲು ಅಕ್ಲ ಮತ್ತೆ ನಾಳೆ ಇತ್ತದಕ್ಲ ದುಂಬುದಕ್ಲ ಅಕ್ಲು ತುಂಬ ಇತ್ತದಕ್ಲ ಇಂಚು ಬದಕ್ಲ ದುಂಬುಪುರ ಬಳ್ಳು ಬುಕ್ಕ ನಾಯರಡು ಪುದರ್ ಮಲ್ತನ ಏರಿತ್ತೇರು ನೆನಪುಂಡ ನೆನಪು ಸಾಧಾರಣ 7 ಜನಕ್ಕಳು ಇತ್ತಪ್ಪ ಒಂಜಿ ರಡ್ಡು ಪೂನಿ ಪುದರ್ ಪಂಡ ನೆನಪು ಸಾಧಾರಣ ಮಾಣಿ ವಿಶ್ವನಾಥನ್ ನಿತ್ತಾರೆ ಮಾಣಿ ಸಂಜೀವನ್ ನಿತ್ತಾರೆ ಅವು ಮಾಣಿ ವಿಶ್ವನಾಥ್ ಶೆಟ್ಟರ್ ದುಂಬ ದುಂಬು ಫಸ್ಟ್ 6ನ ಕಾಲೋಟಿ ಎಂಕ್ಲ ಇರುಂಡು ಅದು కొంత ಸಮಯ ಗಿಡ పోతే ಕಂಕಣ ನಾರಾಯಣ ಪೂಜಾ ನಕಲೇರು ಕಂಕಣ ರಾಮ ಪೂಜಾ ನಕಲೇರು ಹೇಳ್ತಾರೆ 6ನ ಮೇಗಿ ಬೇರೆ ಸಂಜೀವಣ್ಣೆ ಈ ನಾಗೋಣ ನಮ್ಮೇರು ಅಕ್ಕಲ ಮೆಟ್ಟು ಮಾಡ್ತಾರೆ ಅಂಚ ಮತ್ತೆ ಕಡಂದಲೆ ಕರಡಿ ಮನೆದಾರರು ಪುದಾರ್ ಪಂಡರು ಆರು ಒಂಜಿ ಬಾರಿ ಪುದಾರ್ ಮಲ್ತನ ಇರುತ್ತಾ ಜನ ಅಡ್ಡ ಬಳ ಕಣಪಳ ಭಾರಿ ಪುದಾರ್ ಮಾಡ್ತಾರೆ ಅರ್ಧ ಬಗ್ಗೆ ಪಂಡ ಎಂಚಾರ್ಜ್ ಜನ ತೊಂದರೆ ಮಾಡ್ತಾರೆ ಈರು 5 ವರ್ಷ ಗಿಡತಾರ ಒಂಜಿ ವರ್ಷ ಗಿಡತ್ತೆ ಅತಿ ಮೆಟ್ಟು ಮಾಡ್ತೆ ಇತ್ತೆ ಇರುತ್ತ ಪುದರ್ ನೆನಪುಂಡ ಅಪ್ಪಗ ಈರು ಗಿಡ ಇರುತ್ತ ಪುದರ್ ನೆನಪು ಮಾಡ್ತಿದ್ದಿ ಇತ್ತ ಬಾರಿ ಒಂಜಿ ಕೂಟಾಡು ಈರು ಪುದರ್ ಮಲ್ತನ ಇರುಕೊಂಡ ನೆನಪುಂಡ ಹೋಗಲ್ಲ ಅಡ್ಡ ಬಲೆ ಕನಪಲ ಇತ್ತು ಮಾತ ವಿಭಾಗ ಇತ್ತ ಉದಾಹರಣೆ 20 ತಾಟ ಬುಕ್ಕ ಬಟ್ಟಿ ಮಾರು ಬಂಡ ಜನಕ್ಕೆ ಪೂರ ಬಾರಿ ಒಂಜಿ ಇಷ್ಟದ ಇರು ಅಪಗ ಪೂರ ನೆನಪುಂಡ ಇರು ಪನ್ಪುಂಡ ನೀಲಪ್ಪೆ ನೀಲಪ್ಪೆ ಅಂತ ಪುದಾರು ನೀಲಪ್ಪೆ ಅವು ಕಣಪಳ ಇಡು ಮೋಡೆ ಇಂಚ ಮತ್ತೆ ಬಾರಿ ಪುದಾರು ಈರೆ ಕನಪಲ ಇಡು ಆಚಾರ್ಯ ಕೋಲು 7 ಕೋಲು ದಿವಸ ಹಾಕದೆ ಕಂಬಳಡು ಒಂಜಾಂಬಳತ್ತು ಮಿಜಾತ ಕಂಬಳಡು 7 ಕೋಲು ದಿವಸ ಹಾಕದೆ ಕಂಕಣ ಐತೆ ಈರೆ ಗಿಡಪ್ಪನ ಉಂಟದ ಎತ್ತು ಸಮಯ 10 ವರ್ಷ ಕಾಲಿಂಡು 10-12 ವರ್ಷ ಉಂಟಾನು ಬೊಕ್ಕ ಮುಕ್ಕಳೇರ ಬಂಡೇರು ಪೊಯ್ಸರ್ತಿ ಅದು ಗಿಡತ್ತಾರಿಗೆ ಅವು ಮೂಲಿಕೆ ಅರಸಲ ಕರ್ನಾಟಕ ವರ್ಷ ಗಿಡ ಅರಸ ಕಂಬಳಡು ಕನಕಪಳ ಇಡು ಕನಪಲ ಇಡು ಇರು ಗಿಡತ್ತಾರೆ ಏರ್ನ ಅವು ನೇರ್ಲಗಟ್ಟ ಕೊಡ್ಲಾಡಿ ಯುವರಾಜ ಸೆಟ್ನ ನೀರು ನಿಶಾನೆಗೆ ಹೋತುಂಡ 3 ಲಕ್ಷದ ನೀರು పోతుండు ಬಾಕಿದಾಗ ಆತ పోతుంది ಐಕ ಯಾನು ಉಂತ್ಯ ಯಾನು ನೀರು పోదు ಕಾಲನಗ ಉಂತನಗ ಬಾರಿ ಮಳ ನೀರು ಬಂದು ಪ್ರಶಸ್ತಿ ಸಿಗುತ್ತನಲ್ಪ ಇದೆ ಇತ್ತೆ ಈರೆ ನನ್ನ ದುಂಬದ ಈರೆಗಂಡ ತರಬೇತಿ ಕೊಡ್ತಾರ ಈರ್ನ ನಂತರ ಗೇರಣ್ಣ ಜವಾನರಿಗೆ ಬಂಟ ಎರಡು ಬಲ್ಲಡಿ ಮಾತ್ರ ಗಿಡ ನೋಡ್ಲಿ ಕೆಲ ಜನ ಬಲ್ಲಡಿ ನಾಯಕ ಮಾತ್ರ ಗಿಡ ನೋಡ್ಲಿ ಕಂಡು ಕೊರಂದುಲ್ಲಾರು ಎಂತ ಗಿಡಪ್ಪ ಈರ್ನ ಇಲ್ಲಲ್ಲ ನೇರನ ಗಿಡಪ್ಪನ ಇಲ್ಲ ಮಗನ ಗಿಡಪ್ಪು ಆಯ್ತಾ ಪುದಾರ ಮೊಹಮ್ಮದ್ ಗೋಪುರ ಗಿಡಪ್ಪೇರ ನಾಯಡು ಬಲ್ಲಡಿ ಮಾತ್ರ ಗಿಡಪ್ಪು ಬಾಕಿ ಕಂಬಳ ಬಾರಿ ಒಂದು ಇಂಪ್ರೂವ್ಮೆಂಟ್ ಆಗ್ತದೆ ಐತ ಬಗ್ಗೆ ಆಯ್ತಾ ಮಾಡ್ತಾರೆ ದುಂಬು ಬರ ಎಂಚ ಇತ್ತು ಕಂಬಳ ಅಂಡ ದಾಳ ಅಂಚ ಇಂಪ್ರೂವ್ ಜನ ಏನು ಗಿಡಪ್ಪು ಮಾತ್ರ ಆಗ್ತದೆ ಅಂದೆಲ್ಲ ಬಹುಮಾನದಲ್ಲ ಇದ್ದಂಡು ಆಯ್ತಾ ಬರೋದಕ್ಕೆ ಅವು ಆಯ್ಕೆ ಮಾಪಳದ ಬುಳಿ ಬೊಂಡದ ಕೈಲಿ ಬುಕ್ಕ ಪರಂದ ಕೈಲಿ ಇಂಚ ಮಾತ್ರ ಬಹುಮಾನ ಇದ್ದಂಡು ಅವು ಆಯ್ತು ಬುಕ್ಕ ದುಂಬ ಮತ್ತೆ ಆತಿ ಬುಕ್ಕ ಇರಕ್ಕೆ ಅಪ್ಪಗ ಏತು ದುಡ್ಡು ಬರ ಏತು ಎಂಚ ಕೊರಂದಿತ್ತಾರೆ ನಾಲ್ಕು ಅಂಬಳ 5 ಗಿಡ ಕಂಬಳ ಅಂತ ಗಿಡ ಹಾಕ್ಲಿಗೆ 52 ಗಿಡ 5 ರೂಪಾಯಿ ಪಂಡ 4 ಜೊತೆ ಗಿಡ ಒಟ್ಟು ಅದು 4 ಕಂಬಳ 4 ಗುಜ್ಜಿ ಗಿಡ 5 ರೂಪಾಯಿ ಇಂಚ ಮತ್ತೆ ಕೊರಂತೇಳಿ ದುಡ್ಡು ಕಮ್ಮಿ ಅಪ್ಪಗ ಬುಕ್ಕ ನಡತೊಂದು ಬರ ಫೋನ್ ಇತ್ತಾರೆ ಅದು ದುಂಬು ಬರ ಎಂತ ನಡ್ಕೊಂಡು ಓಟು ಓಡೆ ಮತ್ತೆ ನಡ್ಕೊಂಡು ಬಂತ ಅಪ್ಪ ಲಾರಿ ಜಾಲ ಇದ್ದಿ ಟೆಂಪಡ್ ಎಂಚ ಪೋಪನ ಬಂಡ ಇತ್ತೆ ಶನಿವಾರ ಕಂಬಳ ಶುರು ಶನಿವಾರ ಆಯ್ತು ಶುರು ಆಯ್ತಾರಪ್ಪ ಆಯ್ತಾರ ಅವನಿಗೆ ಲೇಪ ಬಂದಿದ್ದಾರೆ ಶನಿವಾರ ರಾತ್ರಿ ರಾತ್ರಿ ಬಂದಿತ್ತು ಒಂದ್ಸ ಅದು ಬೋನೆ ಇದು ಸಾಲೆ ತುರುಡು ಏತೂರು ನಡತೊಂದು ಬಂದಿದ್ದಾರೆ 10-20 ಕಿಲೋಮೀಟರ್ ಮತ್ತೆ ಬಂತ ಪುನಃ ಪಾಣಿಯವರು ಅಂಚಿಪುರ ಬಂತ ಪಾಣಿಯವರು ಗಂಟೋಳ ಬುಕ್ಕ ಒಕ್ಕಡಿ ಗೋಲಿ ಇಂಚ ಮತ ಆದೂರವರು ಬಂದಿತ್ತು ಬೆಂಗಳೂರು ಕಂಬಳದ ಬಗ್ಗೆ ಆಯ್ತಾ ಬೆಂಗಳೂರು ಗೊತ್ತಾನೆ ಗೊತ್ತಾ ಎಂಕ್ಳು ಏರ್ಕೊಂಡತ್ತ ಭಾರಿ ಕಂಬಳ ಬಾರಿ ಲಾಯ್ಕದ ಅಂಚಿನ ಕಂಬಳ ಆರ್ಲೈದಿ ಅಂಚಿನ ಫಂಕ್ಷನ್ ಆರ್ಲೈದಿ ನಾನು ಇಂಜಿಗೆ ಮಾತುಳ್ಳೈದಿ ಅಂಚಿನ ಅಡಿ ಸೆಕ್ಸ್ ಸೇರಿ ಮಕ್ಕಳು ಮತ್ತ ಕೊಲ್ಲಾಡ ಚೌಕ ಕೊಲ್ಲಾಡ ಚೌಕ ಟೀಮದ ಪುದಾರ ಪೂರ ಇರ್ನ ನನ್ನ ಕಂಬಳಗ್ ಜವನೇರ ರೆಡಿ ಮಾಡ್ದಂದಿಲ್ಲ ಸನ್ಮಾನ ಜಪ್ಪು ಕಂಬಳಾಡು ಅವು ಕನ್ನೆಟ್ಟು ಇವುಗಳ ಕೆಲವು ಉಂಡು ಬಂತೇಳಿ ಮುಕ್ಕ ವೇದಿಕೆ ಸಮಾನ ಮುಕ್ಕ ಮೂಳು ನಮ್ಮ ರೈಕುಳ್ಳ ಬಂಟೋಳ ನಾವರಾಡು ರಮನಾಥ ರೈಕುಳ್ಳ 6ನೇ ಸನ್ಮಾನ ಆತಂದು ಅನ್ನ ಉಂಡಲ್ಲ ಪೊಟ್ಟಪುರ
ಅವಡು ಈತ್ ಬರ್ದು ಪಾತಿರ್ದು ಇರ್ನ ಕಂಬಳ ಕ್ಷೇತ್ರದ ಒಂದು ಜರ್ನಿನ ಎಂಕಲ ವೀಕ್ಷಕರಿಗೆ ತೆರಿಪಾದ ಕೊರಿಯರ್ ಇರಗೆ ಎಂಕಲ ಚಾನೆಲ್ ಪರವಾದ ವೀಕ್ಷಕರನ ಪರವಾದ ಮಸ್ತ್ ಧನ್ಯವಾದ. ಧನ್ಯವಾದ. ಸರಿ.